ಹಾಯ್ ಮಾತೆರೆನ್ಲ ಯಾನಿ ನೆನ್ನ ಯೂಟ್ಯೂಬ್ ಚಾನಲ್‌ಗ್ ವೆಲ್ಕಮ್ ಮಂತೊಂದು ಯಾನ್ ಇನ್ನಿತ ವೀಡಿಯೋಡು ನಿಕ್ಲೆಗ್ ಲೆಮನ್ ರೈಸ್ ಮನ್ಪುನೆಂಚಂದ್ ಪಂದ್ ಕೊರ್ಪೆ. ಐಕ್ ದುಂಬು ಏರ್ ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜೆರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ. ಸುರುಕ್ ಒಂಜಿ ಬನಲೆಡ್ ಒಂಜಿ 5 ಸ್ಪೂನ್ ಎಣ್ಣೆ ದೆತ್ತೊಂದು ಐಕ್ ಒಗ್ಗರ್ನೆಗ್ ದಾದ ಪೂರ ಬೋಡಾವೆನ್ ಪಾಡೊಡು. 4 ಬೆಳ್ಳುಳ್ಳಿ ಐಕ್ ಒಂತೆ ಸಾಸಿವೆ ದಾಸೆಂಡಿ ಬೊಕೊಂಜಿ ಮುಂಚಿ ಕಟ್ ಮಂತ್ ಪಾಡೊಂದುಲ್ಲೆ ಒಂತೆ ಬೇಸೊಪ್ಪು ಒಂತೆ ಶುಂಠಿ ಒಂಜಿ ನೀರುಳ್ಳಿ ಎಡ್ಡೆ ಕಾಯಿ ಮುಂಚಿ ಪಾಡ್ದ್ ಮಿಕ್ಸ್ ಮನ್ಪೊಡು. ಸರಿ ಮಿಕ್ಸ್ ಆವೊಡು ಬ್ರೌನ್ ಕಲರ್ ಬರೊಡು. ಜಾಸ್ತಿ ಕಾಯಿನ ಬೊಡ್ಚಿ ನೀರುಳ್ಳಿ. ಐರ್ದ್ ಬೊಕ್ಕ ಐಕ್ ಒಂತೆ ನೆಲಕಡ್ಲೆ ಪಾಡೊಡು. ಬೊಚ್ಚಂದಕ್ಲು ಸ್ಕಿಪ್ ಮನ್ಪೊಲಿ. ಒಂತೆ ಫ್ರೈ ಮನ್ಪೊಡು ಐತೊಟ್ಟಿಗೆನೆ. ಬೊಕ ಒಂತೆ ರುಚಿಗ್ ಬೋಡಾಯಿನ ಉಪ್ಪು ಬೊಕ ಒಂಜಿ ಲಿಂಬೆ ಹುಳಿ ದೆತ್ತೊಂದೆ ಎಲ್ಯ ಬೊಕ ಒಂತೆ ಮಂಜಲ್ ದೊಲಿ ಪಾಡ್ದ್ ಮಿಕ್ಸ್ ಮನ್ಪೊಡು. ಮೂಲು ಯಾನ್ ರಡ್ಡ್ ಲೋಟ ಅರಿವೆ ಇಪ್ಪಗ್ ದೆತ್ತೊಂದೆ ಅವೆನ್ ಐಕ್ ಪಾಡ್ದ್ ಎಡ್ಡೆ ಮಿಕ್ಸ್ ಮನ್ಪೊಡು. ಮಿಕ್ಸ್ ಆಂಡ್ ಕಲರ್ಲ ಸೂಪರ್ ಆದ್ ಬೈದಿನ ಟೇಸ್ಟ್ಲ ಸೂಪರ್ ಆದ್ ಉಪ್ಪುಂಡು. ನಿಕ್ಲ ಟ್ರೈ ಮನ್ಪುಲೆ.